ಊರಕ್ಲೆಲ ಸೊಲ್ಮೆಲು ಯಾನು ಚಂದ್ರಿಕಾ ಅನ್ನಪೂರ್ಣ ಕಿಚನ್ಗ್ ನಿಕ್ಲೆ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಕಫ ಕೊಂಜಿ ಇಲ್ಲಲೆ ಸಿರಪ್ ಮಲ್ಪುಗ. ಈತೆ ಯಾನ್ ಮುಲ್ಪ ತೂಲೆ ಅಮೃತ ಬಳ್ಳಿದ ಬೇರ್, ಎಡ್ಡೆ ಮುಂಚಿ, ತುಳಸಿ ತಪ್ಪು, ಸಂಬರಬಳ್ಳಿ ತಪ್ಪು ಬೊಕ ರಡ್ಡ್ ಇಜಿಂದ ಇರೆ. ಈತೆ ಉಂದೆನ್ ಪೂರ ಶೋಕ್ ನಮ ಲುಂಬು ದೆತೊನ್ಕ ಹದ ಬೆಚ್ಚ ನೀರ್ಡೆ ಲುಂಬು ದೆತೊನೊಡು. ಒಂಜಿ ಮೂಜಿ ಸಲ ಶೋಕ್ ಲುಂಬೊನ್ಕ. ಬೊಕ ಉಂದೆನ್ ಕುಟ್ಟುದು ರಸ ದೆಪ್ಪೊಡು. ಈತೆ ಚಳಿತ ಟೈಮ್ಡ್ ತೆಮ್ಮ ಕಫ ಪೂರ ಮಾಮೂಲಿ. ಈ ಒಂಜಿ ಸಿರಪ್ ನಿಕುಲು ಮಲ್ತಿ ಒಂಡ ಜೋಕ್ಲೆರ್ದ್ ಪತಿನ ಮಲ್ಲಕ್ಲೆಗ್ಲ ಎಡ್ಡೆ ಆಪುಂಡು ಉಂದು. ಅಮೃತ ಬಳ್ಳಿದ ಬೇರ್ಲಾತೆ ಒಂಜಿ ರಡ್ಡ್ ತುಂಡಿ ಅವು ಜಾಸ್ತಿ ಬೊಡ್ಚಿ. ತುಳಸಿ ತಪ್ಪು ಒಂಜಿ ಪುಂಡಿದಾತ್, ಸಂಬರ ಬಳ್ಳಿ ತಪ್ಪುಲ ಒಂಜಿ ಪುಂಡಿದಾತ್ ನಮ್ಮ ಕೈಟ್. ಐಕ್ ರಡ್ಡ್ ತುಂಡು ಅಮೃತ ಬಳ್ಳಿದ ಕಡೆ. ಬೊಕ ತುಲೆ ಒಂಜಿ ರಡ್ಡ್ ಇಜಿಂದ ಇರೆ. ಒಂಜಿ ಕೋಡು ಒಂದು ತುಲೆ ತುಂಡು ಮಲ್ತ್ ಪಾಡೊಂದುಲ್ಲೆ ಅಮೃತ ಬಳ್ಳಿದ ಕಡೆ. ಬೊಕ ಒಂಜಿ ಕೋಡುದಾತ್ ಎಡ್ಡೆ ಮುಂಚಿ. ಉಂದೆನ್ ಇತ್ತೆ ನಮ ಗುದ್ದೊನ್ಗ. ಉಂದು ಗುದ್ದುದು ರಸ ದೆಪ್ಪರುಂಡು. ಇತ್ತೆ ಮುಲ್ಪ ಯಾನ್ ಎಡ್ಡೆ ಮುಂಚಿನ್ಲ ಉಂದೆನ್ ಅಜತ್ತದ್ ಪಾಡೊಂದುಲ್ಲೆ. ಐಟ್ ದಂಡುಂಡು. ಇತ್ತೆ ಉಂದೆನ್ ನಮ ಶೋಕು ಗುದ್ದೊನ್ಗ. ಇಂಚ ಗುದ್ದುದು ಆಕಿನ ಒಂಚೂರು ನೀರು ಸೇರ್ಸವೊನುಂಡು ನಮ ಇತ್ತೆ. ತುಲೆ ಒಂತೆ ನೀರು ಪಾಡ್ಗ. ಉಂದುಲ ನೀರು ಬೆಚ್ಚ ಬೆಚ್ಚ ನೀರು ಚಪ್ಪೆ ಆತಿನ. ಚಪ್ಪೆ ನೀರುಡು ಮಲ್ಪೊಡ್ಚಿ ಬೆಚ್ಚ ನೀರೇ ಯೂಸ್ ಮಲ್ಪಲೆ ಅರತ್ತಿನ ನೀರನ್ನು. ಇತ್ತೆ ಉಂದೆನ್ ಅಂಚನೆ ತುಲೆ ಸಣ್ಣ ಪೇಸ್ಟ್ ಮಲ್ತೊಂಡೆ. ಇತ್ತೆ ನಮ ಉಂದೆನ್ ಅರ್ತೊನ್ಗ ಒಂಜಿ ಅರಿಪೆಗ್ ಇಜಿನ ಬೊಲ್ದು ಕುಂಟುಲಾವು. ಉಂದೆನ್ ಇತ್ತೆ ನಮ ಅರಿಪೆಡ್ ಅರ್ಪೊಡು. ಐತ ರಸ ಮಾತ್ರ ದೆತ್ತೊನುಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಆಯಿನಾತ್ ಜನಕ್ ಶೇರ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಬಟನ್ ದ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು, ಅವೆನ್ ಆಲ್ ಪಂದ್ ಪ್ರೆಸ್ ಮಲ್ತುಂಡ ನಿಕ್ಲೆ ಯಾನ್ ಒವ್ವೆ ವೀಡಿಯೋ ಪಾಂಡಲ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಂಡು. ತುಲೆ ಇಂಚನೆ ನಮನೆತ ರಸ ಪೂರ ದೆತ್ತೊನ್ಗ. ತೆಮ್ಮ ಕಫ ಶೀತ ವೈಕ್ಲ ಒಂಜಿ ಎಡ್ಡೆ ಸಿರಪ್ ಉಂದು. ಇತ್ತೆ ಈ ಕೊಜಂಟಿಗ್ ನನ ಒಂತೆ ನೀರು ಪಾಡ್ದ್ ನಮ ಚೂರು ಕಲ್ಲುಡು ತಿರ್ಗಂಡಲ ಆಪುಂಡು ಇಜ್ಜಿಂಡ ಚಮಚಡ್ಲ ಶೋಕು ತಿರ್ಗಂಡ ಆಪುಂಡು. ಇಂಚ ಉಂದೆನ್ಲ ನಮ ಐಕೆ ರಸ ಅರ್ತೊನ್ಗ. ಒಟ್ಟಾರೆ ನಮಕ್ ಒಂಜಿ ಕಪ್ಪುದಾತ್ ರಸ ಆವೊಡು ನೆತ್ತ. ಉಂದು ಜೋಕ್ಲೆಗಾಂಡ ಒಂಜಿ ಮೂಜೆರ್ದ್ 4 ಎಮ್ ಎಲ್ ಯಾವು 6 ವರ್ಷಡ್ ಮಿತ್ತದ ಜೋಕ್ಲೆ. ಮಲ್ಲಕ್ಲೆಗಾಂಡ 10 ಎಮ್ ಎಲ್ ದೆತೊನೊಲಿ ನೆಟ್ ದಾಲ ಸೈಡ್ ಎಫೆಕ್ಟ್ಸ್ ಇಜ್ಜಿ. ಉಂದು ನಿಕುಲು ಕಂಟಿನ್ಯೂ ರಡ್ಡೇ ದಿನ ದೆತೊಂಡಲ ನಿಕಲ್ನ ಫುಲ್ ಕಫ ಕಮ್ಮಿ ಆಪುಂಡು, ತೆಮ್ಮಲ ಕಮ್ಮಿ ಆಪುಂಡು. ರಡ್ಡ್ ಇಜಿಂದ ತಪ್ಪು ದೆತೊಂಡೆ ನಿಕುಲು ಬೊಡ ಉನ್ಗೇಲ್ ತಪ್ಪುಲ ದೆತೊನೊಲಿ ಇಜಿಂದ. ಇಂಚಿಡ್ ಒಂಜಿ ಬಾಣಲೆಗೆ ಯಾನ್ 3/4 ಕಪ್ಪುದಾತ್ ಕಲ್ ಸಕ್ಕರೆ ಬೊಕ ಆ ರೇಸನ್ ನಮ ದೆತ್ತಿ ಒಂಜಿ ಒಂಜಿ ಕಪ್ ರೇಸನ್ ಪಾಡೊಡು. ಚೂರು ಇಂಚ ಮಿಕ್ಸ್ ಮಲ್ತ್ ಹಾಕಿನ ಒಂಜಿ ಮೂಜೆರ್ದ್ ಎಲ್ಯ ಸ್ಪೂನ್ ಆಂಡ 4 ಸ್ಪೂನ್, ಮಲ್ಲ ಸ್ಪೂನ್ ಆಂಡ 2 ಸ್ಪೂನ್ ದಾತ್ ಶುಂಠಿದ ರಸ ಅವೆಲ್ಲ ಮಿಕ್ಸ್ ಮಲ್ತೊಂದು ಹಾಕಿನ ಈ ರಡ್ಡ್ ಇಜಿಂದ ತಪ್ಪುನು ಇಂಚ ಕಟ್ ಮಲ್ತದ ನೆಕ್ ಪಾಡೊಡು. ನಿಕುಲು ಬೋಡಂಡ ಒನ್ಗೆಲ್ದ ಇಜಿಂದ ತಪ್ಪು ದೆತೊನೊಲಿ. ಗರಂ ಮಸಾಲೆ ಪೂರ ಇಪ್ಪುನತ ಅವು ಇಜಿಂದ ತಪ್ಪು ಅವುಲ ಆಪುಂಡು. ನೆಟನೆ ಇಂಚ ಪಾಂಡಾಂಡ್ ಉಂದಿತ್ತೆ ನಮ ಮೀಡಿಯಂ ಫ್ಲೇಮ್ಡೆ ಕೊದ್ಯವಡು. ಬೊಕ ಕೊದ್ಯವನಲಾತೆ ಸಕ್ಕರೆ ಪಾಕ ದೆಪ್ಪರೆ ಬಲ್ಲಿ. ಇತ್ತೆ ಮುಲ್ಪ ಒಂಜಿ 1/4 ಚಮಚದಾತ್ ಮಂಜಲ್ದ ಪುಡಿ, ನಮ ಇಲ್ಲಲೆ ರೆಡಿ ಮಲ್ತಿನ ಮಂಜಲ್ದ ಪುಡಿ ಇತ್ತಂಡ ಎಡ್ಡೆ ಕೊಂಬು ಅವುಲ ಪಾಂಡ ಆಪುಂಡು ಗುದ್ದುದು ಮಂಜಲ್ದ ಕೊಂಬು ಇತ್ತಂಡಲ. ಇತ್ತೆ ತುಲೆ ಒಂದು ಶೋಕ್ ನಮ ಇಂಚ ಕೊದ್ದೆವಡ್ತುಲೆ ಶೋಕ್ ಕೊದ್ದಿನ ಇತ್ತೆ ಯಾವು ಗ್ಯಾಸ್ ಬಂದ್ ಮಲ್ಪುಗ. ಪಾಕ ಬರ್ರೆ ಬಲ್ಲಿ ನಮಕ್, ಪಾಕ ಬತ್ತನ ನಮ್ಮ ಸಿರಪ್ ಹಾಳಾಪುಂಡು. ತುಲೆ ಈತಿ ಅವು ಇಂಚ ಮುಟ್ಟನ ಚೂರು ಕೈಕ್ ಅಂಟಣ್ಣಾಂಡ್ ಗ್ಯಾಸ್ ಬಂದ್ ಮಲ್ಪುಗ. ಬೊಕ ಉಂದೆನ್ ರಪ್ಪ ನಮ ಅರ್ತೊನೊಡು ಒಂಜಿ ಅರಿಪೆಗ್. ಐಟೆ ಬಣಲೆಡೆ ಬುಡಿಯರೆ ಬಲ್ಲಿ ಕೂಡ ಅವು ಗಟ್ಟಿ ಆಪುಂಡು ಪಾಕ. ಇತ್ತೆ ತುಲೆ ಉಂದೆನ್ ನಮ ಈತ್ ಈ ಕನ್ಸಿಸ್ಟೆನ್ಸಿ ಬರೊಡು, ಮಸ್ತ್ ದಪ್ಪ ಬರಲಿ ತುಲೆ ಇಂಚ ಚಮಚಗ್ ಚೂರು ಇಂಚ ಪತ್ತಣ್ಣಾಂಡ್ ಆತೆ ಅವು. ಉಂದೆನ್ ಇತ್ತೆ ನಮ ಒಂಜಿ ಅರ್ತೊನ್ಗ ಅರಿಪೆಡ್. ಐಟ್ ಇಜಿಂದ ತಪ್ಪು ಪೂರ ಉಂಡು ಅಂಚ. ಉಂದು ಮಸ್ತ್ ಒಂಜಿ ಎಫೆಕ್ಟಿವ್ ಸಿರಪ್. ನಿಕುಲು ನನ ಮೆಡಿಕಲ್ ಡ್ ಪೋದು ಸಿರಪ್ ಕೊನೊಪುನ ಬೇಲೆನೇ ಇಜ್ಜಿ. ಖಂಡಿತ ನಿಕುಲು ಇಂಚ ಟ್ರೈ ಮಲ್ಪಲೆ ಬೊಕ ನಿಕುಲೇ ಪನ್ಪರ್ ಮಸ್ತ್ ಒಂಜಿ ಎಡ್ಡೆ ಆಪುಂಡು. ತುಲೆ ಏತ್ ಶೋಕ್ ಆದ್ ಬತ್ತೊಂದುಲ್ಲೆ. ಇತ್ತೆ ಬೆಚ್ಚ ಉಂಡು. ನಮೊಂದು ಚಪ್ಪೆ ಹಾಕಿನ ಒಂಜಿ ಬಾಟಲ್ಗ್ ಕ್ಲೀನ್ ಬಾಟಲ್ಗ್ ಜಿಂಜ ದೀವೊಡು. ಶೋಕ್ ಬಾಟಲ್ನ್ ಬೆಚ್ಚ ನೀರು ದೆಕ್ಕುದು ಉನ್ಗದ್ ಬೊಕ್ಕ ಜಿಂಜ ದೀವೊಡು. ತುಲೆ ನಮ್ಮ ಇತ್ತೆ ಸಿರಪ್ ರೆಡಿ ಆಂಡ್, ಚಪ್ಪೆ ಆಂಡ್. ಈ ಒಂಜಿ ಸ್ಪೂನ್ ಮಲ್ಲ ಕುಲಾಂಡ ಫುಲ್ ಒಂಜಿ ಸ್ಪೂನ್ ದಾತ್ ದೆತ್ತೊಂಡ, ಎಲ್ಯ ಕುಲಾಂಡ ಒಂಜಿ ಅರ್ಧ ಸ್ಪೂನ್ ಯಾವು. ದಿನಕ್ಕು ಮೂಜಿ ಪೊರ್ತು ದೆತ್ತೊಂಡ ಆಂಡ್ ತೆಮ್ಮ ಶೀತ ಕಫ ಪೂರೈಕ್ಲ ಎಡ್ಡೆ ಆಪುಂಡು ಉಂದು. ಇತ್ತೆ ತುಲಿ ಒಂಜಿ ಬಾಟಲ್ಗ್ ನಮ ಉಂದೆನ್ ಜಿಂಜ ದಿಕ್ಕ. ಈ ಬಾಟಲ್ ಕ್ಲೀನ್ ದೆಕ್ಕುದು ಉನ್ಗದ್ ಆಯಿ ಬೊಕ್ಕ ಜಿಂಜವೊಡು. ತುಯರತ್ತ ಫ್ರೆಂಡ್ಸ್ ನಿಕಲೆ ಇಷ್ಟ ಆಂಡ್ ಅಂದೆನ್ನುವೆ. ಆಯಿನಾತ್ ಜನಕ್ ಶೇರ್ ಮಲ್ಪುಲೆ ಪೂರಕ್ಲೆಗ್ಲ ಗೊತ್ತಾವಡ್ ಇಲ್ಲಲೆ ನಮ ಇಂಚ ತೆಮ್ಮ ಕಫಕ ಒಂಜಿ ಮರ್ದ್ ರೆಡಿ ಮಲ್ಪೊಲಿಂದ್. ತೂಲೆ ಇತ್ತೆ ಒಂಜಿ ಬಾಟಲ್ ಗ್ ಜಿಂಜದಿಯೆ. ಉಂದು ಹಾಳಾಪುಜಿ ಒಂಜಿ ತಿಂಗೊಲು ಮುಟ್ಟಲ ಚೂರ್ಲ ಹಾಳಾಪುಜಿ. ನಮ ಉಂದೆನ್ ಪೂರ ಕೊದ್ಯದ್ ಕ್ಲೀನ್ ಆದ್ ಮಲ್ತುದು ಅಂಚ ಉಂದು ಹಾಳಾಪುಜಿ ಪಿದಯಿ ದೀವೊಲಿ ಫ್ರಿಡ್ಜ್ ಡ್ ದೀಪುನ ಬೊಡ್ಚಿ. ತೂಯರತ ನಿಕ್ಲೆಗ್ ಇಷ್ಟ ಆಂಡ್ಂದ್ ಎನ್ನುವೆ. ಇಷ್ಟ ಆಂಡ ಲೈಕ್ ಮಲ್ತ್ ಕಮೆಂಟ್ ಮಲ್ತ್ ಎಂಚಾಂಡ್ ಪನ್ಲೆ ಧನ್ಯವಾದ.